ಹಲೋ ನಮಸ್ಕಾರ ಬರ್ತೀರಿ ಎಂಜಲ್ ಬರ್ತೀರಿ ಅಂತ ಸಖತ್ತಾದ ಲೆಡಿಕುಲ ಸಖತ್ತಾದ ಪರ್ ಬಂದೆ ಓಕೆ ಏನಿತ್ತೆ ದೂರ ಒಂದುಲ್ಲೇ ಬಂದು ಏನೊಂದು ಪರ್ ನಮ್ಮ ಇಲ್ಲ ಅಲ್ಪನೆ ಒಂಜಿ ಪಂಡ ಎದುರುಡಿ ಇಲ್ಲದ ಒಂತೆ ದೂರಡಿ ಒಂಜಿ ಎಡ್ಡೆ ವ್ಯೂದ ಒಂಜಿ ಪಾಯಿಂಟ್ ಉಂಡು ಪಂಡ ಒಂದು ಪಾಯಿಂಟ್ ಕಿಂಜಪ್ಪನ ಗೊತ್ತಿತ್ತು ಅಲ್ತು ಪಕ್ಕ ಯಾಪ ಗೊತ್ತಾಯಿನ ಬಂದಾಗ ಯಾಪ ಬಂದಾಗ ಲಾಕ್ಡೌನ್ ಬರ್ತಾನೆ ಎಸ್ ಲಾಕ್ಡೌನ್ ಬಂದಾಗ ಅದಾದ ಅಲ್ಪ ನಂಚ ಮಾತು ಒಟ್ಟುಗಾದ ತಿರ್ಗರೆ ಮತ್ತು ಬಂದಿಟ್ಟು ಅಂಜಾದು ಈ ಒಂಜಿ ವ್ಯೂ ಪಾಯಿಂಟ್ದ ಬಗ್ಗೆ ಗೊತ್ತಾನು ಮೂಲು ಒಂಜಿ ಕಾಂಡ ಹಿಡ್ದಲ್ಲ ಬಯ್ಯಾನಾಗ ಒಂಜಿ ಹೊಸ ವ್ಯೂ ತಿಕ್ಕುಡು ಅವು ವ್ಯೂನ ಒಂಜಿ ಕ್ಯಾಪ್ಚರ್ ಮಲ್ಪಂದು ಪೆದಾಡ್ನಿ ಓಕೆ ಒಂದು ಜಾಸ್ತಿ ತರ ದೂರಜ್ಜಿ ಒಂದು ಅಲ್ಪನೆ ನಮ್ಮ ಇಲ್ಲಿ ಮೇ ಬಿ ತೋಜಂದುಪ್ಪು ಒಂದು ರಡ್ಡು ಖಂಡ ಅಂಡ ಮೂಲೆ ತೂವಲಿ ಮುಲ್ಪ ಮಾತ್ರ ಪೋರ ಒಂತೆ ಬಂಗೊಂಡು ಪಂಡ ಹೊಸದ ಕಲೆ ಬಂಗೊಂಡು ನಮಕ್ಕೆ ಒಂದು ಮಾತ ಮಾಮೂಲು ಆಗ್ಬೋದು ವೀಡಿಯೋ ಇಷ್ಟ ಅನ್ನೋದು ಲಾಸ್ಟ್ ಮುಟ್ಟ ಇಷ್ಟ ಆಯ್ದಿಂದ ಇತ್ತೇನೆ ಸ್ಕಿಪ್ ಮಲ್ಪ್ಲೆ ಏನೋ ಬಟನಲ್ಲಿ ಮಲ್ಪ್ಲೆ ಅಂತೂ ಒಂಜಿ ಮ್ಯಾಕ್ಸಿಮಮ್ ವೀಡಿಯೋ ಇರೋದಿಲ್ಲ ನಾನು ಟೈಮ್ ಲ್ಯಾಪ್ಸ್ ದೀಪಿದೆ ಬಂಡ ಗೋಪ್ರದ ಹೈಪರ್ ಲ್ಯಾಪ್ಸ್ ಲೈಕ್ ಬರೋದುಂಡು ಮೊರಣಿ ರೀಸೆಂಟ್ ಅದೊಂದು ಅಪ್ಲೋಡ್ ಮಾಡ್ತಿತ್ತೆ ಸ್ಟೇಟಸ್ ಸ್ಟೋರಿ ಮಾಡ್ತಿತ್ತೆ ಇನ್ಸ್ಟಾಗ್ರಾಮ್ ಹುಡುಗಿಯರೆಲ್ಲ ಫಾಲೋ ಮಾಡ್ತಿ ಜಾಡ ಫಾಲೋ ಮಲ್ಪ್ಲೆ ಈಗೆಲ್ಲ ಅದ ಗೊತ್ತಾವು ಐಟ್ ಪಾಡೊಂದುಪ್ಪೆ ಬೊಕ್ಕ ಯಾ ಪಿರ ಫಾಲೋ ಕೊರ್ಜಿಂದು ಮತ್ತು ಬೇಜಾರು ಮಾಡ್ತಾನೆ ಚೇರ್ಲ ಓಕೆ ಒಂದು ಪಣ್ಣಗ ಇಂಚ ಉಂಡು ಪೋರೆ ಸಾದಿ ಮಸ್ತದಲ್ಲ ಬಂಗಜ್ಜಿ ಒಂದು ಅರೆಗಲೋಡು ಕ್ಲೀನ್ ಉಪ್ಪುಂಡು ಇತ್ತೆ ಫುಲ್ ಫಜೀರ್ ಮಾತುಂಡು ಒಂದೆತ್ತ ಮಿತ್ತು ಬೋಡು ಒಂದೆತ್ತ ಬಗ್ಗೆ ಒಂಜಿ ರೀಸೆಂಟ್ ಆಯ್ತು ಒಂಜಿ 2 year ಬ್ಯಾಕ್ ಒಂಜಿ ವೀಡಿಯೋ ಮಲ್ತಿತ್ತೆ ಏನಕ್ಕೆ ಒಂಜಿ ಮಿತ್ತು ಬರ್ತಿತ್ತೆ ಅದ ಮೊಬೈಲ್ ಮಲ್ತಿತ್ತೆ ಮಲ್ಪಡು ಒಂದು ಇನ್ನೊಂದು ಪುನಗ ವೀಡಿಯೋ ಮಲ್ಪಡೋಣ ಒಂದು ಕ್ವಾಲಿಟಿ ಬೋರ್ಡ್ ಒಂದು ಪಂಪಿನ ಉದ್ದೇಶದೋಸ್ಕರ ಮಲ್ತಿದ್ದೀಜಿ ಬಟ್ ಇತ್ತೆ ಕ್ವಾಲಿಟಿಗೆ ಒಂತೆ ತೊಂದರೆ ಇಜ್ಜಿ ಓ ಮೈ ಗಾಡ್ ಪೋಪನ ಕಡಿಕೆ ತೂರಿ ಮುಳ್ಳದ ಗಿಡ ಬುರ್ದು ಓಕೆ ಅಲ್ಪಡ್ದು ಮಿತ್ತು ಬರ್ತೀನಿ ನಾನು ಸ್ವಲ್ಪ ಒಂಚೂರು ಅಡಿಟೆ 100 ಪೋಡು ಒಂಚೂರು ಅಂಗಿ ಕೆಟ್ಟಾನೆ ನಾನು ಬೇತಿನ ಅಂಗಿ ಪಾಡಂ ಬೈದೋಡು ಹೋಬಾ ಬಟ್ ಒಂದಿಟ್ಟೊಂಜಿ ಅರೆಗಲಾನ ಪರಂದಾಪಂ ತೂರಿ ಮುಳ್ಳದ ಕಾಯಿಂದು ಅವು ವಾಸಮಾಪಂ ಓಕೆ ಒಂದು ಮಾತ್ರ ನಮಕ್ ಲೆಕ್ಕತ್ತು ಪೊಯ್ ಬರಿಂಡು ವಿಷಯ ಎಲ್ಲ ಬಂದಾಗ ಇಜಿನ ಆರಾಮಾಡು ಹೋತುವೆ ನಮ್ಮ ಗೋಪುರದ ಒಂಚೂರು ಬ್ಯಾಟ್ರಿ ಒಂದಿತ್ತಿನಟೋಸ್ಕರ ಪಂಡ ಕೆಲವರ ರೆಕಾರ್ಡ್ ನನಗೆ ಆಟೋಮೆಟಿಕ್ ಅದೊಂದಾಪುಡು ಅಂಚೆ ಅದೊಂದು ಪವರ್ ಬ್ಯಾಂಕ್ ನಾನು ತಿಕ್ಕದೆ ಬೈದೀನಿ ಓಕೆ ಫೈನಲ್ ಅದೊಂದು ಮೇಯ್ನ್ ಸಾಧಿ ಏನೊಂಡು ಅವೆಂದ ಅಂಟದು ಬತ್ತೆ ಮೂಲು ತೂರಿ ಮುಳ್ಳದ ಬಲ್ಲೆ ಉಂಡು ಅಲ್ತು ಪಕ್ಕ ಮೂಲೊಂಜಿ ಸೇಮ್ ನುರ್ಗೆ ಹಂಚಿತ್ತು ನನಗೆ ಕೋಡು ಯಾರ ತೂಯಿನಾಗಲು ನುರ್ಗೆ ಅಂದೆ ನೋಡು ಒಂದು ನಾನು ಯಾಪನ್ನ ಮಾರ್ಚಡು ಅರಳುಂಡು ಪಂಡ ಪೂ ಅರಳುಂಡು ಅದಕ್ಕೆಲ್ಲ ವೀಡಿಯೋ ಅಲ್ಪ ದೇವನ್ನಾಗ ನಿಖಲೆಗೆ ಇಂಚಿತ್ತ ವೀಡಿಯೋ ತೂವರೆ ಇಷ್ಟ ಅಂಡ ಇತ್ತೇನೆ ಕಮೆಂಟೆಡ್ ಫಲ್ಲೆ ಇಂಚಿತ್ತಾನೆ ವೀಡಿಯೋ ಅಲ್ಪ ಬಂದ ನಮ್ಮ ಇಲ್ಲಲ್ಪ ಇಂಚಿತ್ತ ಮಸ್ತ್ ವ್ಯೂ ಪಾಯಿಂಟ್ ಇಲ್ಲ ಖಾಲಿ ಒಂದು ಮಾತ್ರ ಹತ್ತು ನಲೈನ್ ಪ್ಲೇಸಲ್ಲಿ ಉಂಡು ನಿಖಲೆ ಮನೆ ಬೋರ್ಡನ್ನು ಇಂಚಿತ್ತಿನ ವೀಡಿಯೋಲೆ ಮಲ್ಪೆ ಕಮೆಂಟೆಡ್ ಪಲ್ಲೆ ಫುಲ್ಲು ನುರ್ಗೆ ಹಂಚೊಂಡು ಅಂಚನೆ ಉಂಡು ತಿರ್ತು ತೂವಲಿ ಎತ್ತ ಡೀಪ್ ಉಂಡೊಂದು ಓಕೆ ಕೊಡಂಜೇನ ಪನ್ನ ನನ್ನ ಯಾರು ಪನ್ನದಾಗ ಯಾರಲ್ಲ ಇಲ್ಲ ಅಲ್ಪ ಬತ್ತದು ಕಿನ್ನೆ ಜೋಕುಲು ಮತ್ತು ಇಡೀ ಬರ್ರೆ ಟ್ರೈ ಮಲ್ಪಚ್ಚಿ ಸೊ ಒಂಜಿ ಮೇಯ್ನ್ ಅದು ವ್ಯೂ ಪಾಯಿಂಟ್ದ ಲೆಕ್ಕ ಉಂಡು ಹೆಂಗುಂಡು ಬೊಕ್ಕ ಎನ್ನಂಚ ತಿಂಕ್ ಮಲ್ಪನಗಲೆ ಗೊಪ್ಪು ಒಂದು ನನಲ್ಲ ಲಾಯ್ಕ್ ತೋಜುಂಡು ಮುಲ್ಪಂಜಿ ದುಂಬು ಈತು ಮಲ್ಲ ಐತಿಜಿಂದು ಮರ ಒಂದು ಕಿಂಜತ್ತನ ಅವಳು ಚೇಟನ ತೋಟ ಮದ ತೋಜಂದಿತ್ತು ನಡಿ ಆತು ಕ್ಲೀನ್ ಇತ್ತು ಓಲನ ಕಂಡುಂಡು ಅಲ್ಪ ತರಕಾರಿ ದಂಡು ಓಕೆ ಗಾಳಿ ಉಂಡತ್ತು ನಲ್ಲ ಹಂಚಿ ಪೋರೆ ಉಂಡು ಒಂದು ಫುಲ್ಲು ಪಾದೆ ಹಂಚಿ ಪೋಡಂಡ ಒಂದೇನು ಮತ್ತು ದಾಂಟದು ಬೋಡು ಒಂದೇ ಏನಪ್ಪ ಉದಾರ ಮಾರೆ ನೆನೆಪೋಂಡು ಎಕಡಾತಿ ನೆನೆದಿಟ್ಟು ಕಲ್ಲಿಯ ಮೇ ಬಿ ಕಲ್ಲಿ ಏನಂದು ಪೊಯ್ ಫುಲ್ಲು ಮುಳ್ಳು ಮತ್ತಂದು ದೇಪಂಡ ಪಾದೆ ಎಷ್ಟು ಮುಳ್ಳು ಲೇಪುನ್ ದುಮ್ಮು ಮತ್ತು ಮೂಲು ಎಷ್ಟು ಕಾಡುಕೋರಿ ಪಂಜಿ ಮತ್ತು ಉಪ್ಪೇದನು ಮೇ ಬಿ ಇತ್ತೆಲ್ಲ ಉಪ್ಪು ಬಂಡ್ರೆ ಅಪ್ಪಜಿ ತ್ಯಾಂಗ್ ಕಿಂಜಪ್ಪನಾಗ ಮುಲ್ಪ ಪಿಲಿ ಮತ್ತು ಇತ್ತಂಗೆ ಪಂಡ ಮಸ್ತ್ ಕಿಂಜಪ್ಪನಾಗ ಅಂಡ ಇತ್ತೆ ವಾಫಿಲಿ ಇಲ್ಲೇಜಿ ತಾನೇನಿ ಟೈಗರ್ ಯಾನೇ ಫೀಲ್ ಇತ್ತೆ ಓಕೆ ಇನ್ನೊಂಚೂರು ದುಮ್ಮು ಮತ್ತು ಲಾಯ್ಕಿತ್ತಂಡು ಬಟ್ ಇತ್ತೆ ಒಂಚೂರು ಪಂಡ ಮೂಲು ಏರ್ಲ ಪೋಂದೆ ಬರಂದೆ ಮತ್ತು ದುಂಬು ಏನೋ ಪನ್ನಾಗ ಪೆತ್ತಲಿಗೆ
ಕಡ್ಪಾರೆ ಮತ್ತು ಬರೋಂದಿತ್ತು ತಪ್ಪು ಕಡ್ಪಾರೆ ಮತ್ತು ಬರೋಂದಿತ್ತೇರು ಬಟ್ ಇತ್ತೆ ಎಲ್ಲ ಬರ್ಪುಜರ್ ಓಕೆ ಫೈನಲ್ ಅದು ವ್ಯೂ ಪಾಯಿಂಟ್ ಬತ್ತ ಮೂಲ್ತುವಲಿ ಸುತ್ತ ಕಾಡು ಒಂದು ಸೆಕೆಂಡ್ ಒಂಚೂರು ಎತ್ತರ ಪತ್ತಕ ಓಕೆ ಸುತ್ತ ಕಾಡೊಂದು ಓಲವಲ್ಲು ಸೂರ್ಯ ಮುರ್ಕಾರೆ ಅಂದಾಜು ಮಾಲ್ತೊಂದಲ್ಲಿ ಮುಲ್ಪ ಹೈಪರ್ ಲ್ಯಾಪ್ಸ್ ಜೀವಲಿ ಸುಮಾರು ಒಂಜಿ 20 ನಿಮಿಷ ಮುಟ್ಟದಾತು ಪಾತಿರ್ದು ವೀಡಿಯೋ ಮಲ್ದೆ ಅವು ವೀಡಿಯೋ ಮಾತಾ ಫೋನ್ ಅವು ಏನೋ ವಿಷಯ ಅಂದೆ ಗೊತ್ತಿದ್ದೆ ಹೆಂಗೆ ಪ್ರಾಬ್ಲಮ್ ಏನಂದು ಮೇ ಬಿ ಪಂಡ ಹೆಂಗಿತ್ತು ಕ್ಯಾಮರಾ ಒಂದು ಹೊಸತ್ತು ಪಂಡ ಹೆಂಗೆ ಆತು ಯೂಸ್ ಮಾಡ್ತು ಗೊತ್ತಿಜ್ಜಿ ಒಕ್ಕ ಒಂಚೂರು ಯೂಸ್ ಆದಿತ್ತಿಜ್ಜಿ ಅಂಚದು ಒಂಚೂರು ಕ್ಯಾಮರಾ ಹೊಡೆದಲ್ಲ ಪ್ರಾಬ್ಲಮ್ ಉಪ್ಪಾರ್ಲ ಯಾವು ಇಜಿಂದ ಯೂಸ್ ಮಲ್ಪಂದೆ ಕೆಲವರು ಅಂಚಾಪು ಬೊಕ್ಕ ಮೆಮರಿ ಅಂಡಲ್ಲ ಹೊಸತ್ತು ಇಟ್ಲಾದು ಪರ್ಯಾವು ಸೊ ಮುಲ್ಪ ಮತ್ತು ಪೋದು ಮತ್ತು ಅಡ್ವೆಂಚರ್ ಅದು ಮತ್ತು ವೀಡಿಯೋ ಮಲ್ಪರೆ ಪುಯಿನ್ ಓಲಾಯ್ಜಿ ಓಕೆ ಯಾನ್ ಪನ್ನಾಗ ವೀಡಿಯೋನು ಹೈಪರ್ ಲ್ಯಾಪ್ಸ್ ದೀಕಂದು ಬೈದಿನಿಡಿ ಅಂಡ ಮೂಲು ಹೈಪರ್ ಲ್ಯಾಪ್ಸ್ ಜೀವರೆ ಕರೆಕ್ಟ್ ಲೊಕೇಶನ್ ಇಜ್ಜಿ ಪಂಡ ಅಂಚಾತ ನಮ್ಮ ಲಾಸ್ಟ್ ಟೈಮ್ ಬತ್ತುಪ್ಪನಾಗ ಓಲ ಅಲ್ಪ ಲೊಕೇಶನ್ ಇತ್ತು ಲೈಕ್ ಬಟ್ ಇತ್ತೆ ಅಲ್ಪ ಮರ ಮತ್ತು ಒಂತೆ ಮಲ್ಲ ಅದು ನಮಕ್ ಕರೆಕ್ಟ್ ಲೊಕೇಶನ್ ತೋಜೊಂದಿಜ್ಜಿ ಯಾನೊಂಜಿ ಏತು ವೀಡಿಯೋ ಮಲ್ದೆ ಪನ್ನಾಗ ಮುಲ್ಪ ಸುಮಾರು ಇಂಚಿ ಪೋದು ಮತ್ತು ಪಾತೆರ್ದು ವೀಡಿಯೋ ಮಲ್ತೆ ಲಾಸ್ಟ್ ಟೈಮ್ ಒಂದೇ ಲೊಕೇಶನ್ ಇದೆ ಮೊಬೈಲ್ದು ವೀಡಿಯೋ ಮಲ್ಪನಾಗೆಲ್ಲ ಸೇಮ್ ಪ್ರಾಬ್ಲಮ್ ಆದಿತ್ತದು ಮೇ ಬಿ ಏನೋ ವಿಷಯ ಗೊತ್ತಿಜ್ಜವು ಒಂದೇ ಲೊಕೇಶನ್ ಅಂಚ ಮತ್ತು ದ್ಯಾಗ್ ಹಾಪುನಂದೆಲ್ಲ ಗೊತ್ತಿಜ್ಜಿ ಮೊಬೈಲ್ ವೀಡಿಯೋ ಮಲ್ತುಪ್ಪನಾಗಲ್ಲ ಅಂಚಿನಿ ಸುಮಾರು ಮತ್ತು ತೋಪದ ವೀಡಿಯೋ ಮಲ್ತಿತ್ತೆ ಬಟ್ ಲಾಸ್ಟ್ ಮೂಮೆಂಟ್ ತೂನಾಗ ವೀಡಿಯೋ ಬತ್ತಿತ್ತಿಜ್ಜಿ ಒಂದೊಂಚೂರು ಸುರುಕಿತು ಏನು ಅದು ವೀಡಿಯೋ ಬತ್ತದು ಓಕೆ ದಟ್ ಸ್ಕೈ ಮತ್ತು ಲೈಕ್ ಬರೋದು ಮುಲ್ಪ ಬರ್ಪುನತ್ತವ ಆಲ್ರೆಡಿ ಅಂಚೆ ಉಂಡು ಅವೇ ನಾನು ವೀಡಿಯೋ ದೆತ್ತೊಂದಿಲ್ಲ ಅತ್ತೆ ನಮ್ಮ ಮೊಬೈಲ್ ದಂಡ ಇತ್ತು ಲೈಕ್ ಬರ್ಪುಜಿ ಫುಲ್ಲು ಸುತ್ತ ಕಾಡು ಮತ್ತು ಇತ್ತದು ಮುಲ್ಪ ಒಂದು ದಾದಾನ ಜಾಲಿ ಅನ್ನ ಮತ್ತು ಕೆಲವು ಮತ್ತು ಪ್ಲ್ಯಾನ್ ಇತ್ತು ಮುಲ್ಪ ಮತ್ತು ಒಂಜಿ ಎಂಚ ಇಲ್ಲು ಪನ್ನಕ ಒಂಜಿ ಫಾರ್ಮ್ ಹೌಸ್ ದಂಚ ಪಂಡಂಜಿ ಏನ ಅನ್ಪ ಮಾರೆ ಟ್ರೀ ಹೌಸ್ ಒಂದು ಎಂಚಪ್ಪ ಕಾಂತಾರ ಫಿಲ್ಮ್ ಎಂಚಂಡು ಅಂಚ ಆ ಟೈಪ್ ಒಂಜಿ ಇಲ್ಲು ಮಲ್ಪ ಖಾಲಿ ಪ್ಲ್ಯಾನ್ ಮಾತ್ರ ಅಂಚ ಪ್ಲ್ಯಾನ್ ಸುಮಾರು ಇತ್ತು ನೆನ್ನ ಒಂದೊಂದು ಈತೆ ವೀಡಿಯೋ ವೀಡಿಯೋನಿಗೆಲ್ಲ ಸಿಂಪಲ್ ಒಂದು ಎನ್ನೋದುಪ್ಪು ಬೇಬಿ ಕೆಲವರಿಗೆ ಇಷ್ಟ ಆದ್ಲುಪ್ಪು ಬಂದ ನಮ್ಮ ನೇಚರ್ ಮತ್ತು ದೂರ ಏರಿಗೆ ಇಷ್ಟ ನಂಚಿನಾಗಲಿ ಇಷ್ಟ ಆದ್ಲಪ್ಪು ಇಂಚಿತ್ತಾನೆ ಸುಮಾರು ಪ್ಲೇಸುಗಳು ಉಂಡು ನಮ್ಮ ಇಲ್ಲಲ್ಪದೇ ಪ್ಲೇಸ್ಲೇಂ ಬೋರ್ಡನ್ನ ನಾನು ಫ್ರೀಪ್ನಾಗ ವೀಡಿಯೋ ತೆತ್ತದು ಪಾಡುವೆ ಅಂಚಿತ್ತ ಮುನಿ ವೀಡಿಯೋ ಬೋರ್ಡ್ ಅಂಡ ಪ್ಲೀಸ್ ಕಮೆಂಟೆಡ್ ಬಲ್ಲೆ ವೀಡಿಯೋ ಬರ್ಚಿಂಡಲ್ಲ ಕಮೆಂಟೆಡ್ ಬಲ್ಲೆ ಅಂಡ ಒಂಜಿ 100 ಜನ ಒಂಜಿ 2 ಜನ ಬೋರ್ಡ್ ಬಂಡಲ್ಲ ನಾನು ವೀಡಿಯೋ ತೆತ್ತು ಪಾಡುವೆ ಅದೇ ಬನ್ನಾಗ ಒಂದು ಮತ್ತು ವೀಡಿಯೋ ಮಲ್ಪರ ಎಂಕಲ್ ಇಷ್ಟ ಎಂಕಲ್ ಇಂಟ್ರೆಸ್ಟ್ ಉಪ್ಪುನು ಜಾಸ್ತಿ ಅದು ಇಂಚಿತ್ತಾನೆ ವೀಡಿಯೋ ಮಲ್ಪನೆಟ್ಟು ಸೊ ಅಂಚ ಅದು ಉಪ್ಪುನ ನಾನು ಅಲ್ಪ ಮತ್ತು ಪೋಯ್ನಿ ವೀಡಿಯೋ ಮತ್ತು ಪತ್ತೊಂದು ಬಟ್ ವೀಡಿಯೋ ತೂನಾಗ ವೀಡಿಯೋ ಅವಂದಿತ್ತಿಜ್ಜಿ ಅವೇ ಒಂಜಿ ಬೇಜಾರು ವಿಷಯ ನನ್ನ ಮುಲ್ಪದನ್ನೇ ವೀಡಿಯೋ ನಾನು ಯಾಪ ಮಲ್ಪೆ ಬಂದಾಗ ಮಾರ್ಚಿಡ್ ಮಲ್ಪನಾಗ ಮುಲ್ಪ ಏನಾದ್ರು ಮನೆಗೆ ಇಟ್ಟು ತೂರಿ ಮುಲ್ಲದ ಒಂದೆಟ್ಟು ಕಾಯ ಆದುಪ್ಪುಂಡು ಓಲ ಮರಟ್ಟು ಪೂ ಆದುಪ್ಪುಂಡು ಯಾಕಡೆ ಕೋಡ್ತೋಪೆ ನುರ್ಗಿದಂಚಿತ್ತು ನೈಟ್ ತೆಪ್ಪಿದೈ ಪಿರಬೋರೆ ಒಂದು 2-3 ಲೊಕೇಶನ್ ಉಂಡು ಐಟು ಒಲ್ಪ ಪೋಯಿಂದೇನು ಓಕೆ ಈಗ ಅಲ್ಲಿಗೆ ಒಂಜಿ ಕಾಡು ದಾರಿಗೆ ಅಲ್ಲೇ ತೊಂಪೆ ಒಲ್ಪಲ್ಲ ಸಮ ಕಟ್ಟ ಸಾಧ್ಯ ಇಜ್ಜಿತ್ತು ಮೇಕ ಇಡೀ ಬಾರಿ ನಾನು ಓಕೆ ಒಲ್ಪ ಪೋಲಿಯಾ ಅಬ್ಬಾ ಮೈ ಗಾಡ್ ಅಬ್ಬಾ ಯಾನೇ ಈತು ಬಂಗಡು ಬೈದೆ ಅಂದನ ಪಾಪ ಕಲ್ವಾನ ಕಾಲಂಜಿ ಬಂಗ ಏತುಪ್ಪು ಮೂಲ್ ತೂವಲಿ ನಮ್ಮ ತಾರಾಯನ್ ಮತ್ತು ಕಂಡದು ಕಂತದ್ದು ಲಾ ಈ ಕಡೆ ತೆಪ್ಪು ಲಕ್ಕದು ಗೊಂತೇರು ಮಲ್ಲಜ್ಜಿ ಕೊನಾಡು ಆಡ ಬಾರಿ ಬಂಗ ಬೈದೆ ಪಾಪ ಯಾನೇ ಮೂಲು ವಾವ ಬಂಗೋಡು ಬರ್ಪುನು ಕಲ್ವಾನ ಕುಲು ವಾ ಬಂಗೋಡು ಬತ್ತುಪ್ಪೇರ ಕೊಂತಿನ ಗೆಡ್ಡೆ ಆವಾಡು ಆಡ ಬೆಂತಿಂಡ್ರೆ ಅಂತ ಕಲ್ತೆ ಎರಡಾವು ಮೂಳು ರಾಶಿ ತಾರಾಯಲ್ಲಿ ಅಂತ ಲಕ್ಕದ ಪಾರ್ದು ಬೋತೇರು ಓಕೆ ವೀಡಿಯೋ ಒಂದೊಂದು ಜೊತೆ ಗಾನಿ ಒಂಜಿ ಪುಣ್ಯ ವೀಡಿಯೋ ಒಂದೊಂದು ಈ ಕಾಡು ಕಾಲೇಜ್ ಅಂಚಿತ್ನ ಪಂಡ ಒಂದು ದುಂಬುಲಾಕಿತ್ತನ್ ಬಟ್ ಇತ್ತೆ ನಮ್ಮ ಜನ್ರೇಷನ್ ಅಪ್ಡೇಟ್ ಆಗಿ ಪೋಯ್ನಕ್ಕೆ ತಕ್ಕ
ಮೂಲು ಕಲ್ವೇರ್ನಕ್ಕುಲ್ಲ ಜಾಸ್ತಿ ಪಂಡ ಮರ ಪಂಡತ್ತೆ ಜಾಸ್ತಿ ಮರವರೇ ಬಿಡ್ಬಿದ್ದೀರ ಅದ ಗಿಡನಗನೆ ಕೊಯ್ದು ಕರ್ತದ್ದು ಮತ್ತು ಕಂಡದು ಪತಂಪೋಪೇರು ಹೋ. ಸೊ ಒಂದೊಂಜಿ ಮೇಯ್ನ್ ಅದು ತೋಪುವಾರೆ ಮಲ್ದಿನ ವೀಡಿಯೋ ನಾನು ಹೈಲೈಟ್ಸ್ ದೆಪ್ಪಡು ಬೈದಿನಿ ಬಟ್ ಹೈಲೈಟ್ಸ್ ದೆಪ್ಪು ನಾನು ಚೆಜ್ಜಿ ದೆಪ್ಪನ್ನ ನಿಕುಲಿ ಆಲ್ರೆಡಿ ತೀಯಾರು ಒಂದು ಮುಲಿತಲ ಹಚ್ಚಿಲ್ ಬಂದು ಉಂದೆತ ಬಗ್ಗೆ ನೆಕ್ಸ್ಟ್ ಟೈಮ್ ಒಂದು ವೀಡಿಯೋ ಅಲ್ಪೇನೆ ನೆಟೆಲ್ಲ ಅಲ್ಪಲ್ಲ ಒಂಜಿ ಪಾದೆ ಉಂಡು ಬ್ಲೈಡ್ ಮೂಲ ನಮ್ಮ ದುಂಬು ಫುಟ್ಬಾಲ್ ಮಾತ್ರ ಕೊಬ್ಬ ಬಂದಿತ್ತ ಪಣ ಯಾನು ಅಲ್ಪಾದ ಮಿತ್ತು ಬತ್ತದು ಇಂಚಿಗಾದ ಪಿರಬ ಒಂದೊಳ್ಳೆ ಇಂಚಿಗಾದ ಪಿರಬೋಪು ನೆನಕ್ಕೆ ಬಂದಾಗ ಬತ್ತಿನ ರೂಟ್ ನೆನಕಲೆ ಪಿರಬೋಪುನ ತೋಜಂಡ ಮತ್ತು ಬೋರ ಒಂದು ಪಂಪಿನ ಉದ್ದೇಶಡು ನೆಟ ಪಿರಬತ್ತ ತೋಪ ಒಂದೊಳ್ಳೆ ಆ್ಯಕ್ಚುಲಿ ಒಂದು ಹೆಂಗೆ ಆ್ಯಪ್ ಬೋಡಿತ್ತು ಬಣ್ಣ ಮರಿಯಲಡು ಬೋಡಿತ್ತು ಮರಿಯಲಡು ಒಂದು ಎರಡೆ ಸ್ಪಾಟಲ್ಲಿ ಉಂಡು ಮುಲ್ಪ ಮರ ನಂಚಿತ್ತ ಮಾತ್ರ ಫಾಲ್ಸ್ ಅಂದತ್ತು ಬಕ್ಕಲ್ಲ ಸುಮಾರು ಸ್ಪಾಟಲ್ಲ ಅಬ್ಬಾ ಕಾರು ಚಪ್ಪಲ್ ಪಾಡಂ ಪೋಲಿ ಯಾನ್ ಚಪ್ಪಲ್ ಪಾಡ್ದಿಜ್ಜಿಂತ ಚಪ್ಪಲ್ ಪಾಡಂದು ಪೋಚಿ ಎಂಕು ಪೋಡಿಗೆ ಒಂಜಿ ನನ್ನ ಏರ್ಲ ಮೂಲ ಗರಡಿ ಬತ್ತಿನ ಜೋಕುಲು ನಗಲೆ ಗೊತ್ತುಪ್ಪಂದಂತ ಮುನಿ ಮೆಲ್ಲ ಮತ್ತ ವೀಡಿಯೋ ತೂದು ಅಡೆ ರಾಪಟ ಕೊಯ್ಜೆಡೆ ಯಾವ ಓಕೆ ಅವಳು ತೂವಲಿ ಅವನ್ನ ಬೆಂಡದ ಮಲ್ತಿತ್ತವೆ ಬೆಂಡೆ ಬುರ್ದು ಬೇತದಾಗ ಅಲ್ಪ ಮಲ್ದಿಜಿ ಬಂದಾಗ ನವಿಲ್ದು ಉಪದ್ರಟ್ಟು ಅದೇ ರೀಸನ್ಗೋಸ್ಕರ. ಓಕೆ ಫೈನಲ್ ಅದು ಹೋಯ್ನಿ ಮುಲ್ಪ ಯಾವೊಂಜಿ ವೀಡಿಯೋಡು ಫೈನಲ್ ಒಂದೊಂಜಿ 50 ಸಲ ಪನ್ಪೇನೆ ಅಂದು ಏನಕ್ಕೆ ಪನ್ಪೇನೆ ಹೆಂಗೆ ಗೊತ್ತಜ್ಜಿ ಅವು ಒಂದೊಂಜಿ ಯೂಟ್ಯೂಬರ್ನ ಕಲ್ಲ ಅಭ್ಯಾಸ ಕೆಲವೇರು ಸೋ ಪನ್ಪೇರು ಕೆಲವೇರು ದೆಟ್ ಪನ್ಪೇರು ಕೆಲವೇರು ಗೈಸ್ ಪನ್ಪೇರು ಅವು ಯಾಲ್ನ ಕೆಲವರ ಪನ್ಪೆ ಅವೊಂಜಿ ವರ್ಡ್ ತಿಕ್ಕಂಡ ನಮಕ್ ವೀಡಿಯೋ ಮಲ್ಪರ ಒಂಚೂರು ಪುಷ್ ಆಪ್ ಅದಕ್ಕೋಸ್ಕರ ಪನ್ಪುನ್ ಒಂದೇ ಪಾದೆ ಹೋಯ್ನಿ ಬಟ್ ಒಂದೆಟ್ಟು ಕರೆಕ್ಟ್ ತೋಜೊಂದಿಚ್ಚಿ ಇಂದೇ ಟೈಮ್ ವೀಡಿಯೋ ಮಾಡ್ತೀನಿ ಉದ್ದೇಶ ಏನೋ ಬಂದಾಗ ಇತ್ತ ಗ್ರೀನ್ ಅದು ಲಾಕ್ ತೋಜು ನಾನು ಒಂದೇ ಟೈಮ್ ಪಂಡ ಗ್ರೀನ್ ಉಪ್ಪುಜಿ ಅದಕ್ಕೋಸ್ಕರ ಯಾನಿಗಲಿಗೆ ಏನ ಸೂರ್ಯ ಮುರ್ಕುನ ಒಂಜಿಗ ಗರೆಡ್ದ ಮಲ್ತಿತ್ತೆ ಮುಂದೆತ್ತ ಮಿತ್ತಬೋದು ಮಲ್ಪೆ ಅಂತೆ ಬಟ್ ಒಂದೆತ್ತ ಮಿತ್ತಬೋದು ಮಲ್ಪರೆ ಅಜ್ಜಿ ಐಕ್ ಯಾನು ಅಲ್ಪ ಮಲ್ಪೆ ಬಂದಾಗ ನಮ್ಮ ಏನ ಬೈಲ್ ಕಂಡು ಅಲ್ಪಬೋದು ಮಲ್ಪೆ ವೀಡಿಯೋನು ತೂಲಿ ಪಣ ಏನು ಎತ್ತಾಪಣ 10 ಸ್ಪೀಡ್ ಬತ್ತೆ ಟೈಮ್ ಲಾಸ್ಟ್ ಮಲ್ಪಡೊಂದು ಬಟ್ ಏನೋ ಸೋಲುಗಂದು ಮೂಲು ಸೂರ್ಯದೇವರು ಆಲ್ರೆಡಿ ಮುರ್ಕುದಾತಂದು ಮುರ್ಕುದೈವಕ್ಕೆ ಅಥವಾ ಏತು ಬಂಡಲ ಆತ ಎಡ್ಡೆ ಬರೋಂದು ಮೇ ಬಿ ಎಡ್ಡೆ ಬತ್ತ ನನಗೆ ನಸಿಬು ಬತ್ತಿಜಿನ ನಾನು ನೆಕ್ಸ್ಟ್ ಟೈಮು ಒಂದೇ ಬೇಸಿಟ್ಟು ವೀಡಿಯೋ ಅಲ್ಪೆ ಸಾರಿ ಪಂಡ ಸ್ಪೀಡ್ ಬತ್ತೆ ಬಟ್ ಇದು ಬೇಗ ಮುರ್ಕೊಂಡು ಹೆಂಗೆ ಗೊತ್ತಿದ್ದಿ 6 ಗಂಟೆಗೆ ಮುರ್ಕುದೈವಕ್ಕದ ಟೈಮ್ ಲಾಸ್ಟ್ ಎಂಚ ಬರೋಂಗೆ ಗೊತ್ತಿದ್ದಿ ತೂಲೆ ತೂಪಾಡ ಸಾರಿ ಒಂದೇ ಕೊಂಚ ಮಲ್ಲ ಸಾರಿ ಓಕೆ ಪಂಡ ಒಂದು ಸೂರ್ಯ ನಡಲ್ಲ ಕರೆಕ್ಟ್ ಅದು ಮುರ್ಕುದಿಜ್ಜಿ ಪಂಡ ಫುಲ್ಲು ಕ್ಲೋಸ್ ಒಂದು ಆತಿದೆ ಪಂಡ ಎಲ್ಲ ಪಿದಾಡ್ನು ಎರಡು ಟಾರ್ಚ ಒಂದು ದಾಲೆಜ್ಜಿ ಅಂಚಾದು ಫುಲ್ ಕತ್ತಲೆ ಅಂಡ ಅಲ್ಪ ಒಂಚೂರು ಪೋರೆ ಬಂಗ ಹಾಪುಂಡು ಅವೇ ಒಂಜಿ ರೀಸನ್ಗೆ ತುಕ ನೆಕ್ಸ್ಟ್ ಟೈಮು ಫುಲ್ಲು ಹೈಪರ್ ಟ್ರೈ ಮಲ್ಪೆ ಯಾರು ಇಂಚೆ ಒಂಜಿ ಮುಲ್ಪ ಒಂಜಿ ಬನ್ನಾಗ ಒಂಜಿ ಎಂಕೆ ಏನ ತಿಕ್ಕ ಬನ್ನಾಗ ಮುಲ್ ತೂವಲಿ. ಓಕೆ ನಮ್ಮ ಇಲ್ಲಾಡ್ನಿಕುಲು ತೂದುಪ್ಪಾರ ಆಲ್ರೆಡಿ ನೆಟ್ ಒಂಜಿ ಪಕ್ಕಿ ಬತ್ತದ ತೆತ್ತಿಲ ಅದಿದ್ದು ಕಿನ್ನಿ ಮತ್ತು ಹೊಡಿತದ ಒಂದು ಐನು ಟೋಟಲ್ 5 ಆಜದ ಫ್ಯಾಮಿಲಿ ಇತ್ತು ಅದು ವೀಡಿಯೋ ಇನ್ಸ್ಟಾಗ್ರಾಮ್ ಇಡ್ಬೇಕು ವಾಟ್ಸಪ್ ಇಡೋರ ಪಾರ್ದಿತ್ತೆ ಸ್ಟೇಟಸರು ಒಂದು ಗೂಡು ತಿಕ್ಕಡು ಒಂದು ಗೂಡು ಪನ್ನಕ ಓಲೋಲಿ ಎದುರು ತೋಜಿನ ತಾರೆಲ್ತು ಲೈಟ್ ಕಟ್ಟಿದಿನ ಒಂದಿತ್ತ ಬಗ್ಗೆ ಒಂಜಿ ನಾನಾರ ವೀಡಿಯೋ ಅಲ್ಪೆ ಬಟ್ ಬ್ಯಾಡ್ ಲಕ್ ಏನೋ ಪನ್ನಕ ತೊಟ್ಟು ಒಂಜಿ ತೆತ್ತಿಲ ಉಂಡು ತೂಕ ಒಂದೇನು ತೆತ್ತಿಂದಿದ್ದು ಅಲ್ಪಲ ಕಟ್ಟಾರ ಆ್ಯಪ್ನ ಅಲ್ಪಲ ಕಟ್ಟಾರ ಆ್ಯಪ್ಜಿ ಅಲ್ಲ ಮಲ್ಪರೆ ಆ್ಯಪ್ನ ಟ್ರೈ ಮಲ್ಪೆ ಒಂದು ಪಕ್ಕದ ಬಗ್ಗೆ ಒಂಜಿ ಐನತ್ತು ಬೇಗಡು ವೀಡಿಯೋ ಅಲ್ಪರೆ ಟ್ರೈ ಮಲ್ಪೆ ಪಂಡ ಇತ್ತೇನೆ ವೀಡಿಯೋ ಅಲ್ಪಡೆ ಒಂದು ನನ್ನ ನೆಕಲು ಪಂಡ್ರೇನ ನನ್ನ ನೆಕಲ್ನ ಕಿನ್ನಿ ದೀಪ್ನ ಸೀಸನ್ ಮುಗ್ಗಿಂಡು ಪಂಡ ಯಾಪ ಬನ್ನಾಗ ಮುಗ್ಗಿನೋ ಮೇ ಬಿ
ಇತ್ತೇನು ಮಂತ್ ಅಕ್ಟೋಬರ್ ನವಂಬರ್ ಡಿಸೆಂಬರ್ಡ್ ಮುಗ್ಯುನು ಅಲ್ತು ಬಕ್ಕ ಐಕಲ್ನ ನಮ್ಮ ಏನನ್ಬೇಕು ಒವ್ವ ಒಂಜಿ ಕಾಲ ವಸಂತ ಕಾಲ ಅನ್ಪ ಅದಾಗ ಮತ್ತೆ ಐಕುಲು ಫುಡ್ಡುಲೆ ಮತ್ತು ಕಲೆಕ್ಟ್ ಮಾಡ್ತದ್ದು ಕೂಡ ಗೂಡು ಕಟ್ಟರೆ ಸ್ಟಾರ್ಟ್ ಮಲ್ಪ ಒಂದು ಓಲ್ಡ್ ಗೂಡು ಒಂದು ಬಣ್ಣ ನಮ್ಮ ಲಾಸ್ಟ್ ಏಪ್ರಿಲ್ ಮೇಟ್ ಕಟ್ಟರೆ ಸ್ಟಾರ್ಟ್ ಮಾಡಿದಿನ ಗೂಡು ಒಂದು ಅಂಚದು ಕಟ್ಟೋದು ಬೂರ್ದು ದೇಪನ್ನ ರೀಸನ್ ಏನೋ ಗೊತ್ತಿಜ್ಜಿ ನಿಜವಾದ ಐಕಲ್ನ ಗೂಡು ಮಸ್ತ್ ಸ್ಟ್ರಾಂಗ್ ಆದಪ್ಪುಂಡು ಆಂಡಲ ಬೂರ್ದು ಉನ್ನತ ಬಗ್ಗೆ ನಾನೊಂದು ವೀಡಿಯೋ ಅಲ್ಪೆ ಸೊ ಒಂದು ವೀಡಿಯೋ ಮತ್ತು ತೂನಕ್ಕೆ ಥ್ಯಾಂಕ್ಸ್ ಪಂಡ ಏನಾಗ್ಲೂ ಒಂಜಿ ಹೆಲ್ಪ್ಫುಲ್ ವೀಡಿಯೋ ಅಂದಲ್ಲ ಒಂದು ಪಂಡ ಒಂದೆಟ್ಟಿತ್ತೆ ಒಂದು ವೀಡಿಯೋ ತೂತ್ನಿಕಲ್ಲೆದಲ್ಲ ಮಲ್ಲ ಹೆಲ್ಪ್ ಮಾಡತ್ತು ನಾನು ಜಸ್ಟ್ ನೇಚರ್ದ ಬಗ್ಗೆ ಒಂಜಿ ನಮ್ಮ ಇಲ್ಲಲ್ಪ ಏನ ಮತ್ತೊಂದು ತೋಜವರೆ ಮಲ್ದಿನ ವೀಡಿಯೋ ಓಕೆ ಬೈ ಬೈ ಕತ್ತಲೆ ಬತ್ತನ್ ಪಂಡ ನೆಕ್ಸ್ಟ್ ಟೈಮ್ ಒಂಜಿ ಫಸ್ಟಿಗೆ ಪ್ಲ್ಯಾನ್ ಪಾಡ್ದೆ ಐಪರಸ್ ದೆಪ್ಪೆ ಪಂಡ ಈ ಸಲ ಪ್ಲ್ಯಾನ್ ಇತ್ತಿದ್ದಲ್ಲ ಎಲ್ಲ ರಜೆ ಒಂದು ಪಟ ಒಂದು ಕ್ಯಾಮರಾ ಬರ್ತೀನಿ ವೀಡಿಯೋ ಎತ್ತೀನಿ ದೇಪಂಡಿತ್ತೆ ಸುರು ಅಂಚಾದಂಥ ವೀಡಿಯೋ ಮತ್ತು ಮಲ್ಪರ ಇಂಟ್ರೆಸ್ಟ್ ಒಪ್ಪೊಂದು ಮತ್ತು ಟೈಮ್ ಪೋಯಿ ಬಕ್ಕ ಓಲೆ ಇಂಟ್ರೆಸ್ಟ್ ಬರ್ಪಿಜಿ ಅದಕ್ಕೋಸ್ಕರ ಇತ್ತೇನೆ ವೀಡಿಯೋ ಅಲ್ಬೇಕಂತ ಪಟಕ್ಕ ಬರ್ತೀನಿ ಬಕ್ಕ ನನ್ನ ಕೈ ಮತ್ತು ಕೊಯ್ಯಾರ ಸ್ಟಾರ್ಟ್ ಅನ್ನೋ ಬಕ್ಕ ಫುಲ್ ಬ್ಯುಸಿ ಆಯ್ಪೆ ಅಂಚಾದ ಅಪ್ಪುಜಿ